ಗಾಂಡನ ಬತ್ತಲಾದರೆ ನನ್ನ ಮಂತ್ರಿ ಕಾವೇರಿ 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 ಎನ್ನ ಉಡಲ್ಲರಸಿ ಕಾವೇರಿ ಎಂಕ ದಿಕ್ಕಿ ಜಲ ಅರಮನೆಗೆ ಮೆರಿಬಾರದು ಬಂತದು ಅವೇತೋ ದೂರ போய்தறியಲು ಮೂಂಕುನು ವೈತ್ತಿಂದ ಮೋನೆ ಬರೋಡೆತ್ತ ಕಾವೇರಿ ದಿಕ್ಕಿಯಲ್ಲ ಆ ರಡ್ಡು ಜೋಕುಲು ದಿಕ್ಕಿಲ್ಲ ಕಾವೇರಿ ಇಲ್ಲ ಬಿಡೆ ಜೋಕುಲೆಲ್ಲ ಬಿಡೆ ಈ ವಂಶವನ್ನು ನಿರ್ವಂಶ ಮಲ್ಪೋಡು ಚಿತ್ರ ಚಿತ್ರ ಮಲ್ಪೋಡು ಚಿತ್ರಾಪುರದ ಪ್ರಜೆಗಳನ್ನ ಈ ವಜ್ರ ಮಲ್ಪನಂಚಿನ ಆಜ್ಞೆ ಸರಿಯಾದಕ್ಕೆ ಬಿಕೊರ್ಲೆ ಯಾರೋ ಇರಕುದು ಆ ಕಾವೇರಿ ಜೋಕುಲೇನು ಲೆತ್ತೊಂದು ಬರ್ಪೇರ ಅಕ್ಲಿಗೆ ಬೋಡಾಯಿನಂಚಿನ ಇನಾಮು ಈ ವಜ್ರೆ ಕೊಟ್ಟೆ ಒಂಜಿ ಮೇಯ್ಕೆ ಬೊಮ್ಮನ ಕಳಪುರ್ದೆ ನಾಡೊಂದು ಬರುವೆ ಕಾವೇರಿ ಜೋಕುಲು ವಜ್ರೆ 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 ಕಾವೇರಿ